ಪಡುಪಣಂಬೂರು ಗ್ರಾಮ ಪಂಚಾಯತ್ ವ್ಯಾಪ್ತಿಡ್ ಬರ್ಪುನಂಚಿನ ಪತ್ತನೆ ತೋಕೂರ್ದ ಭಗತ್ ಸಿಂಗ್ ರಸ್ತೆ ಅಂಚೆನೆ ತಾಳೆಗುರಿಗೆ ಕನೆಕ್ಟ್ ಆಪುನಂಚಿನ ರೋಡ್ ದ ಪರಿಸ್ಥಿತಿ ಏತ್ ಹಾಳಾತನ ಬಂದು ನಿಖಲೆ ಹೊರತೂಲೆ. ಹಲೋ ನಮಸ್ಕಾರ ಮಾತಿರಿಗ್ಲ, ವೆಲ್ಕಮ್ ಟು ಮೈ ಚಾನಲ್ ಜೀವಿತ ಅಭಿರ್ವಾಸ್ತುಲು ಟಾಪ್ಸ್. ನಿಖಲೆ ಎನ್ನರು ಇನ್ನಿತ ವ್ಲಾಗಡ್ ಮುಳ್ಕೋಡೆ ಬಂದಿತ್ತಲ್ಲತ ಬೂತಾಯಿ ಫ್ರೈ ಮನ್ಪೆರುಂಡು, ಬೂತಾಯಿ ಪುಳಿ ಮುಂಚು ಮನ್ಪೆರುಂಡು, ಪುಂಡಿ ಮನ್ಪೆರುಂಡು ಬಂದದ್ದು. ಆ್ಯಕ್ಚುಲಿ ನೀ ಲಕ್ನಗ ಲೇಟ್ ಆಂಡ್ಯಾನು ಅಂಚೆ ಕರೆಂಟ್ ಗಡಿ ಹೋಗುಂತಳು ಬೊಕ್ಕ ಮಸ್ತ್ ಈ ವರ್ಷ ಬಂದಾಗ ವೆದರ್ ಮಸ್ತ್ ಡಲ್ ಇದ್ದು ದಸ್ಸಿನ ಉಂಟಲು ಬೂತಾಯಿ ಫ್ರಿಡ್ಜೇ ಉಂಡು. ಇದೊಂಜಿ ಯಾವ್ದು 10 ಬೂತಾಯಿ ಎತ್ತಿದ್ದು ಫ್ರೈ ಮನ್ಪನೆ ಮಸಾಲ ಮಂತ್ರಿಯಾನು ಇತ್ತ ಯಾನು ಪಿಡಲೊಂದಿಲ್ಲ ಒಡೆ ಪನ್ಪನೆ ಗ್ಯಾಪ್ ಮಾಡತ್ತೆ. ನ್ಯೂಸ್ದ ಆ್ಯಂಕರಿಂಗ್ ಉಂಡು ಬಂದು ನ್ಯೂಸ್ ಮೀನ್ಸ್ ಒಂಜಿ ರೋಡ್ದ ಪ್ರಾಬ್ಲಮ್ ದಾಗಿದೆ ಅದನ್ನು ಪೊತ್ತು ಹೊಡ್ದಾದ ಪಂದು ಸುದೀರ್ ಹೊಟ್ಟೆ ಆನೆ ಪರ ಆ್ಯಂಕರಿಂಗ್ ಮನ್ಪದೆ ಅಕ್ಕಲೆ ಅಣ್ಣೆ ಕಾಲ್ ಮಂತಿತ್ತೇರು. ಸೊ ಪೋಕ ರಪ್ಪ ಬಿದಡ್ಗ ಗಂಟೆ ರಡ್ಡು ಮುಕ್ಕಲಾಂಡ್ ಮೀದು ಬರ್ತದೆ ಡ್ರೆಸ್ ಪಾಡ್ದೆ ಅಂಚೆನೆ ಇನ್ನು ಯಾನ್ ಪಾಡ್ನಂಚಿನ ಈ ಔಟ್ಫಿಟ್ ಯಾನೊಂದು ಪೇಜ್ ಇರ್ದು ಪರ್ಚೇಸ್ ಬಂದೀನಿ. ನಮ್ಮನೆ ಸಬ್ಸ್ಕ್ರೈಬರ್ನ ಪೇಜ್ ಅನಾಯ ಬಂದೊಂದು ಪೇಜ್ ಆಯ್ತಾ. ಯಾನಿಕ್ಲಿಗೆ ಫುಲ್ ಶೋಕ್ ನೆತ್ತ ಡ್ರೆಸ್ದ ವ್ಯೂ ನಿಕ್ಲಿಗೆ ಕೊರಪೆ ಫ್ರಂಟ್ ಮಸ್ತ್ ಗ್ರ್ಯಾಂಡ್ ಡಿಸೈನ್ ಉಂಡು ತೂವೋಲಿ ಸಖತ್ ಡಿಸೈನ್ ಉಂಡು. ಸೊ ಮತ್ತು ಶಾರ್ಟ್ಸ್ಲ ಪಾಡುವ ಯಾನು ನಿಕ್ಲಿಗೆ ಇಷ್ಟ ಆದಿತ್ತಿನ ಪರ್ಚೇಸ್ ಮಂತ್ಲೆ ನಮ್ಮ ಸ್ಮಾಲ್ ಬಿಸ್ನೆಸ್ಗೆ ನಮ್ಮ ಸಪೋರ್ಟ್ ಮಾಡ್ತದ ಬಂದು ರಪ್ಪ ರೆಡಿ ಆಗ್ತಿಕ್ವೆ ಇತ್ತು ಇಂಚೊಂಡು ಜಾಸ್ತಿ ಮೇಕಪ್ ಇಡಿಸಿ ಲಿಟಲ್ ಬಿಟ್ ಇದೆ ಪಂಡ ರೆಕಾರ್ಡ್ ಮಾಡ್ತಾರೆ ತಬಕ ಮರಿ ಮೇಕ್ ಬಾಯ್ ಬಾಯ್. ಆಫ್ಟರ್ ಲಾಂಗ್ ಟೈಮ್ ಹೊಡೆದ ಬೊಕ್ಕ ನ್ಯೂಸ್ಗೆ ವಾಯ್ಸ್ ಕೊರ್ಪನ್ ಬಂದು ಪಕ್ಷಿಕೆರೆಗೆ ಪೋಂದಿಲ್ಲ. ಪಕ್ಷಿಕೆರೆಟ್ಟು ಒಂಜಿ ಊರುಡು ರೋಡ್ದ ಬೇಲೆ ಅರ್ಧಡಿ ಊರಿದು ಆ ಬರ್ಸ ಬತ್ತದು ಏತ್ತು ಹಾಳಾತನ ಬಂದ ಬಗ್ಗೆ ಒಂಜಿ ನ್ಯೂಸ್ ಎತ್ತಂಡು. ಸೊ ಯಾನಿನಿ ವೇರ್ ಮಂತ ಒಂಚಿನ ಡ್ರೆಸ್ ದಾದ ಉಂಡತುರಿ ನಮ್ಮ ಸಬ್ಸ್ಕ್ರೈಬರ್ನೇ ಒಂಜಿ ಪೇಜ್ ಇರ್ದು ಪರ್ಚೇಸ್ ಮಾಡ್ತೀನಿ. ಡಿಸ್ಕ್ರಿಪ್ಷನ್ ಅರ್ನ ಪೇಜ್ದ ಲಿಂಕನ್ನು ಕೊಡ್ತೆ. ನಿಕ್ಲಿಗೆ ಕೂಡ ಡ್ರೆಸ್ ಇಷ್ಟ ಆದಿತ್ತಂಡ ಅರೆಗೆ ಮೆಸೇಜ್ ಮತ್ತದ ಆರ್ಡರ್ ಮಾಡ್ಲೆ ಮಸ್ತ್ ಕ್ವಾಲಿಟಿ ಅಂತೂ ಮಸ್ತ್ ಎಡ್ಡೆ ಉಂಡು. ಹೆಂಗೆ ಮಸ್ತ್ ಶೋಕ್ ತೋಜೋದು ಯೂಶ್ವಲಿ ಯಾನಿಂಚಿನ ಡ್ರೆಸ್ ಅವಾಯ್ಡ್ ಮನ್ಪುವೆ ಯಾನ್ ತೋರ ಬಂದಂದು. ಬಟ್ ಹೆಂಗಿನಿ ಒಂದು ಮಸ್ತ್ ಇಷ್ಟ ಅಂಡ್ ಹೆಂಗೆ ಯಾನ್ ಸಪೂರದಕ ಫೀಲ್ ಕೊರಂತು ನೆಂಕ್ ಮೆಟೀರಿಯಲ್ ಆವಡ್ ವರ್ಕ್ ಆವಡ್ ಮಸ್ತ್ ಶೋಕ್ ಉಂಡು. ನಿಕ್ಲಿಗೆ ಇಷ್ಟ ಅಂಡ ಡೂ ಆರ್ಡರ್ ಯುವರ್ ಡ್ರೆಸ್. ಗೈಸ್ ಪಿದಾರ್ದಾಂಡ್ ಕೆಬಿ ತೊಂಜಿಜ್ಜಿ ದೊರಿತ್ತೆ. ಸೊ ಎಸ್ ಇಂಚ ರೆಡಿ ಆದದ್ದು ಆ್ಯಂಕರಿಂಗ್ ಗೊತ್ತಿಜ್ಜು ಬಸ್ ಸೀರುಂಡು ಫುಲ್ ಎಂಚಿನ ಗೊತ್ತಿಜ್ಜು ಪೋಯಿತ್ತೆ ಪಕ್ಷಿಕೆರೆಗೆ ಪೋಯಾರೆ ಹೆಚ್ಚು ತೋಷನ್ ಮನ್ಪಲ್ಲೆ ಗೈಸ್. ಸೊ ಎಸ್ ಬರೀ ಬಿದ್ದಡ್ಗ ರಾಹುಲ್ಗೂ ಸಾರಾಗ ಪೋಯರುಂಡು ಡ್ರೆಸ್ಸಿಂಗ್ ಮನ್ಪಾರ ಕಿಕ್ಕಿಲ್ಲ ಪೋಯಿ ನಮ್ಮ Ay balik. Ire pasat. Paire gonchu kes. Suddhi.news ವಾಹಿನಿ ವೀಕ್ಷಕರಿಗೆ ಮಾತ್ರ ಕ್ಲಾಸ್ ಒಂಚೂರು ತಂಗ ಇಷ್ಟ ಅಮ್ಮ ಸಮಯ ಬೇಕಾಯ್ತಾ ಒಂದಿಲ್ಲ. ಸುದ್ದಿ.news ವಾಹಿನಿ ವೀಕ್ಷಕರಿಗೆ ಮಾತ್ರ ಸ್ವಾಗತ ಪಡ ಶಾಲದ ಜೋಕುಲು ಆದಿಪ್ಪಡು ಬೇಲೆಗೆ ಪೋಪುನಕ್ಕೆ ಆದಿಪ್ಪಡು ಪ್ರತಿ ಊರಿಲ ಪೋಪುನಂಚಿನ ಜಾಗ ಅವ್ರು ರೋಡ್ ಆದಿಪ್ಪಡು ಆಣ ನಮೈನಿ ಬೈದನಂಚಿನ ಜಾಗಡು ಆ ಒಂದು ಸರೀಕ್ಷಿ ಬಂದು ಬನ್ನೋಲಿ ಅವು ಕೂನಗನೆ ಗೊತ್ತಾಪಡು ಆ ರೀತಿಗೆ ಗುಣಮಟ್ಟದ ರಸ್ತೆ ನಮ್ಮ ಎದುರುಗೊಂಡು ಬಂದಂಡ ಒಂದು ಓಲು ಬಂದಾಗ ಪಡುಪಣಂಬೂರು ಗ್ರಾಮ ಪಂಚಾಯತ್ ವ್ಯಾಪ್ತಿಡ್ ಬರ್ಪುನಂಚಿನ ಪತ್ತನೆ ತೋಕೂರ್ದ ಭಗತ್ ಸಿಂಗ್ ಗೈಸ್ ತಾತ್ಕಾಲಿಕ ವ್ಯವಸ್ಥೆಯನ್ನು ಬಂದಿರು ಆಂಡಲ ಜೋರು ಬತ್ತಿನಂಚಿನ ಬರ್ಸದಾದ ಅವಳ ಅಲಕ್ಕ ಪೋತು ತೂವಲಿ ನಿಕ್ಲಿಗೆ ನಮ್ಮ ರೋಡ್ದ ವ್ಯವಸ್ಥೆ ನೆಟ್ಟು ಪೋಯರ್ ಹಾಕುಡ ಶಾಲೆ ಜೋಕ್ಲಿಗೆ ಪೋಯರ್ ಹಾಕುಡ ಪ್ರಾಯದಕ್ಲಿಗೆ ಪೋಯರ್ ಹಾಕುಡ ಎಂಕಲ್ ಪೋನಾಗ ಮೂಲ ಸೈಡ್ ಮಂತ್ರನಂಚಿನ ಬೇರೆ ನಿಕ್ಲೆ ತೂಯರು ತೂವಲಿ ಮಣ್ಣು ಮಾಪ ಈ ಸೈಡಿಗೆ ಬೂರ್ದಲು ನಾನು ಒಂದು ರಟ್ಟು ಜೋರು ಬರ್ಸ ಬತ್ತಿನ ಬಂದನಾಗ ಅವಳ ಇಂಚಿಗೆ ಬರ್ಕೊಡು ಶಾಲೆ ಜೋಕ್ಲಿಗೆ. ನಮಸ್ಕಾರ ಮಾತ್ರಿಗ್ಲ ಸುದ್ದಿ.news ವಾಹಿನಿ ವೀಕ್ಷಕರಿಗೆ ಮಾತ್ರಿಗ್ಲ ಸ್ವಾಗತ ಪನೊಂದು ನಮ್ಮ ಊರು ನಗರ ಪಂದು ಪನ್ನಗ ಮುಖ್ಯವಾಯಿನಂಚಿನ ವ್ಯವಸ್ಥೆ ಓ ಸಾರಿಬೋಡು ಪಂದು ಪನ್ನಗ ಅವ್ರ ರಸ್ತೆ ದಯ ಪಂದು ಪನ್ನಗ ಶಾಲದ ಜೋಕುಲ ಆದಿಪ್ಪಡು ಬೇಲೆಗೆ ಪೋಪುನಕ್ಲ ಆದಿಪ್ಪಡು ಪ್ರತಿ ಊರಿಲ ಪೋಪುನಂಚಿನ ಜಾಗ ಅವ್ರು ರೋಡ್ ಆದಿಪ್ಪುಂಡು ಆಣ ನಮೈನಿ ಬೈದನಂಚಿನ ಜಾಗಡ್ ಆ ಒಂಜಿ ವ್ಯವಸ್ಥೆನೆ ಸರಿಜ್ಜಿ ಪಂದು ಪನೋಲಿ ಅವು ತೂನಗನೆ ಗೊತ್ತಾಪುಂಡು ಆ ರೀತಿ ಗುಣಮಟ್ಟದ ರಸ್ತೆ ನಮ್ಮ ಎದುರುಗುಂಡು ಪಂದಂದು ಒಂದು ಓಲು ಪಂದು ಪನ್ನಗ ಪಡುಪಣಂಬೂರು ಗ್ರಾಮ ಪಂಚಾಯತ್ ವ್ಯಾಪ್ತಿಡ್ ಬರ್ಪುನಂಚಿನ
ಪತ್ತನೆ ತೋಕೂರ್ದ ಭಗತ್ ಸಿಂಗ್ ರಸ್ತೆ ಅಂಚನೆ ತಾಳೆಗುರಿಗೆ ಕನೆಕ್ಟ್ ಆಪುನಂಚಿನ ರೋಡ್ದ ಪರಿಸ್ಥಿತಿ ಏತ್ ಹಾಳಾತನ ಬಂದು ನಿಖಲೆ ಹೊರತೂಲೆ. ನಮಸ್ಕಾರ ಮಾತ್ರಿಗಳ ಸುದ್ದಿ.ನ್ಯೂಸ್ ವಾಹಿನಿ ವೀಕ್ಷಕರಿಗೆ ಮಾತ್ರಿಗಳ ಸ್ವಾಗತನ ಪನೊಂದು. ನಮ್ಮ ಊರು ನಗರ ಪನ್ನಗ ಮುಖ್ಯವಾಯಿನಂಚಿನ ವ್ಯವಸ್ಥೆ ಓ ಸರಿಬೋಡು ಪನ್ನಗ ಅವು ರಸ್ತೆ ದಯ ಪನ್ನಗ ಶಾಲದ ಜೋಕುಲ ಆದಿಪ್ಪಡು ಬೇಲೆಗೆ ಪೋಪುನಕ್ಲ ಆದಿಪ್ಪಡು ಪ್ರತಿ ಊರಿಲ ಪೋಪುನಂಚಿನ ಜಾಗ ಅವು ರೋಡ್ ಆದಿಪ್ಪುಂಡು ಆಣ ನಮೈನಿ ಬೈದನಂಚಿನ ಜಾಗಡ್ ಆ ಒಂಜಿ ವ್ಯವಸ್ಥೆನೆ ಸರಿಜಿ ಪನ್ನೊಲಿ ಅವು ತೂನಗನೆ ಗೊತ್ತಾಪುಂಡು ವಾ ರೀತಿಡು ಗುಣಮಟ್ಟದ ರಸ್ತೆ ನಮ್ಮ ಎದುರು ಗುಂಡು ಪಂದಂದ ಒಂದು ಓಲು ಪನ್ನಗ ಪಡುಪಣಂಬೂರು ಗ್ರಾಮ ಪಂಚಾಯತ್ ವ್ಯಾಪ್ತಿಡು ಬರ್ಪುನಂಚಿನ ಪತ್ತನೆ ತೋಕೂರ್ದ ಭಗತ್ ಸಿಂಗ್ ರಸ್ತೆ ಅಂಚನೆ ತಾಳೆಗುರಿಗೆ ಕನೆಕ್ಟ್ ಆಪುನಂಚಿನ ರೋಡ್ದ ಪರಿಸ್ಥಿತಿ ಏತ್ ಹಾಳಾತನ ಬಂದು ನಿಖಲೆ ಹೊರತೂಲೆ. ಎಕಡ್ತು ಯಾರದ ಭಗತ್ ಸಿಂಗ್ ರೋಡ್ ಹಿಡ್ದು ನಮ್ಮ ತಾಳೆಗುರಿಗೆ ಬರಪನಂಚಿನ ಕನೆಕ್ಟ್ ಆಪನಂಚಿನ ರೋಡ್ದ ವ್ಯವಸ್ಥೆ ಎಂಚ ಉಂಡು ಪಂದಂದು ಆಯ್ದು ಒಂಚೂರು ಎದುರು ಬನ್ನಗ ನಮಗೆ ಈ ಜಾಗ ತಿಕ್ಕೊಂಡು ಮುಲ್ಪದ ವ್ಯವಸ್ಥೆ ದಾದ ಪನ್ನಗ ಜೋರು ಬರ್ಸ ಬನ್ನಗ ನೀರು ಪೋಯರೆ ತೋಟದ ವ್ಯವಸ್ಥೆ ಇಜ್ಜಿ ಚರಂಡಿ ವ್ಯವಸ್ಥೆ ಇಜ್ಜಿ ಆ ನೀರು ಓಡೆಗೆ ಪೋನನು ಪನ್ನಗ ನಮ್ಮ ಪಿರೋಡು ತೋಜನಂಚಿನ ರಡ್ಡು ಇಲ್ಲದಾದ ಉಂಡು ಅಡೆ ಪೋದು ಸೇರೊಂದುಂಡು ಆ ಪೋಯಿನಂಚಿನ ನೀರು ಆ ಗೋಡೆಲೆಗೆ ತಾಗದು ಗೋಡೆ ವೀಕ್ ಆಪುಂಡು ಏಪ ಗೋಡೆ ಮಗರ್ದು ಬೂರ್ನು ಪನ್ಪನ ಸಾಧ್ಯತೆ ಉಂಡು ಗೊತ್ತಾಣೆ ಅವೇ ಇಲ್ಲದಕ್ಕಲ್ ಮಾತ ಪೋದು ಗ್ರಾಮ ಪಂಚಾಯತಿಗೆ ಕಂಪ್ಲೇಂಟ್ ಕೊರ್ನಾಗ ಗ್ರಾಮ ಪಂಚಾಯತ್ ದಕಲ್ನ ಉತ್ತರದಾದ ಗೊತ್ತಾ ಒಂಜ ಗೋಡೆ ಬೂರ್ದು ನೆಲಸ ಮಾವೋಡು ತತ್ತಂಡ ಏರಣಲ ಬೂರ್ದು ಕೈಕಾರ ಪೋಲಿಯೋಡು ಇಂಚಿನ ಒಂಜಿ ಉತ್ತರ ಕೊರ್ಪುನಂಚಿನ ನಿರ್ಲಕ್ಷ್ಯ ತೋಚ್ಪವನಂಚಿನ ಗ್ರಾಮ ಪಂಚಾಯತಿದ ಸದಸ್ಯರಿಗೆ ದಾದ ಪನ್ಪುನು ಎರೆಗಂಡ್ಲ ದಾದಲ ಆವೋಡು ಪಂದನೆ ಕಾಪುನ ಅತ್ತು ದಾಲ ಆವೋಡು ದುಂಬು ಐಕ ಬೋಡಾಪುನಂಚಿನ ವ್ಯವಸ್ಥೆಯನ್ನು ಮಂತು ಕೊರ್ಪುನಂಚಿನ ಜವಾಬ್ದಾರಿ ಮೊಕುಲ್ಲನ ಯಾನ್ ಎಕಡೆ ಪಂಡೆ ಅಲ್ಪಡ್ದು ಬತ್ತಿನ ನೀರು ಸೀದ ಬತ್ತ ರಡ್ಡಿ ಇಲ್ಲಗ ಬರ್ಪುಣು ಪಂದಂದು ಆಯ್ತು ನಮ್ಮ ಕಡೆತ ಇಲ್ಲಗ ಬತ್ತ ತೂಯಂಡ ನಮ್ಮ ರೀಸೆಂಟ್ ಅದು ಎಷ್ಟು ಸಮಯ ನಮ್ಮ ಒಂಜಿ ಬೂರ್ದವು ವರ್ಷ ಅಂಡೆ ಅವೇ ವರ್ಷದ ದುಂಬು ಮೂಲ ಇಂಚನೆ ಕಡ್ದದ ನಂಚಿನ ಬರೆ ಆ ಬರ್ಸದ ನೀರು ಬತ್ತದು ತಿರ್ತ ಬೂಡ್ದುಂಡು ತಿರ್ತ ನಮ್ಮ ತೂಯಂಡ ಗೊತ್ತಾಪುಂಡು ಮೂಲ ಏತ್ ಕಲ್ಲು ಮತ್ತು ಬೂರ್ದುನು ಪಂದಂದು ಆಪತ ಕಂಡಡಿತ್ತನಿಗೆ ಆಂಡಲ ಈ ವಿಷಯನ ಗ್ರಾಮ ಪಂಚಾಯತಿಗೆ ತೆರಿಪಾಂಡಲ ಒವ್ವೇ ರೀತಿದ ಪರಿಹಾರನ ನಮಕ್ ಕೊಡ್ತು ಜರಿ ಇಲ್ಲದಕ್ಲಿಗ್ ಬಾರಿ ಪೋಡಿಗೆಡು ಜೀವನನು ಸಾಗಿಸ ಹೊಂತ ದಯ ಪನ್ನಗ ಇಡೀ ಜಾಲು ಪೋತುನು ಬೂರ್ನ ಮಟ್ಟಡಿ ಇಲ್ಲು ವರದಿನೇ ಮಲ್ಲ ಪನ್ಪೇರು ಈ ಇಲ್ಲದ ಹಿರಿಯರು ನಮ್ಮೊಟ್ಟಿಗುಲೇರು ಬಲೆ ಅರಡನಿಕೇನಗ ಅಕ್ಲಿಗೆ ಏತು ತೊಂದರೆ ಆತನ ಏತು ಅನುಭವಿಸಿರು ಪಂದಂದು ಪನ್ಲೆ ಮನಿಕ್ಲಿಗೆ ಏತು ತೊಂದರೆ ಅಂಡು ಇಂಚ ಮತ ಆಯ್ ನಡೆದಾದು ಭಾರಿ ತೊಂದರೆ ಅಂಡಿ ಭಾರಿ ತೊಂದರೆ ಎಂಕಲು ಮೂಲು ಕುಲ್ಲರ ಪೋಡಿಗೆ ಆಪೇದುಂಡು ಪೂರಾ ಬೂರ್ದು ಯಾನು ನೆಟಬೆ ಉಂದಕ್ಕ ಉನ್ಪನ ಮಣ್ಣು ವಾಡೋನು ಯಾನ್ಲ ಪೋಪುನಾಲು ಸೈಪುನಾಲು ಬದುಕದೆ ಮೊಕ್ಕಲೆ ಈಲದಕ್ಲೆ ಪೋದು ಗ್ರಾಮ ಪಂಚಾಯತ್ ಪನ್ನಗ ಅಕ್ಕಲು ಕೊರ್ನಂಚಿನ ಉತ್ತರ ಒಂಜ ಗೋಡೆ ಮಾತ ಬೂರ್ದು ನೆಲ ಸಮಾವೋಡು ಅತ್ತನ ಏರಣಲ ಬೂರ್ದು ಸೈಯೋಡು ಕೈಕಾರ ಪೋಲಿಯೋಡು ಸೈಪುನಾಲು ಯಾನು ತುಯರತ್ತ ಈತ್ ಕನಿಕರ ದಾಂತಿನಕಲ ಅದು ಪೋಯರ ನಮ್ಮ ತುಳುನಾಡದಕಲು ಒಂಜಿ ಈತ್ಲ ಒಂಜಿ ವ್ಯವಸ್ಥೆ ಮಂತು ಕೊರ್ರೆ ಆ ಪೂಜಿ ಅತ್ತನ ವ್ಯವಸ್ಥೆ ಮಂತು ಕೊರ್ಪನ ಬೋಡ್ಚಿ ಅಕ್ಲೊಂಜಿ ಬತ್ತದ ಅಕ್ಲ ತೊಂದರೆಯನ್ನು ಪನೊಂದುಲೇರು ಪನ್ನಗ ಐಕೊಂಜಿ ಸ್ಪಂದನೆ ಅಂಡಲ ಕೊರಲೆ ಐಕೆ ಇಂಚಿನ ಒಂಜಿ ಯಾ ಇಲ್ಲಗ ಬನ್ನಗನೆ ಲೇಟ್ ಆದಿತ್ತಂಡು ಬನ್ನಗನೆ ಆಲ್ಮೋಸ್ಟ್ 8:30 ಆದಿತ್ತಂಡು ಯಾನ್ ಅರಿಪಾರ್ದಿತ್ತ ಕಾಂಡೆ ಪುಂಡಿಗೆ ಸೊ ರಪರ ಪುಂಡಿ ಮಂತ ಅಂಡ್ರಮ್ಮ ಕೈಸೆ ಬನ್ನಗ ಲೇಟ್ ಅಂಚೂರು ಒಂದ್ಸರಿ ಮೀನು ಕಜಿ ಬಂದರೆ ಮೀನು ಕಜಿ ಎಲ್ಲ ಮನ್ಪು ನಾನು ಮೀನು ಫ್ರೈಗೆ ಹೊರಗೆ ಕದ್ದಿದ್ದೆ ಫ್ರಿಡ್ಜ್ ಇಟ್ಟಿದ್ದೇನೆ ಎಲ್ಲ ಕಾಣ್ಲಿಕ್ಕಿದ್ದ ಪುಂಡಿ ರೆಡಿ ಮಂತೊಂದಿಲ್ಲ ನಾನು ಬನ್ನಗ ಹೋಸ್ಟಿಗೆ ಬನ್ನಗ ಲೇಟ್ ಆಂಡ ಅಂಜೆ ಅದ್ರದ್ದು ಗಾಡಿಯಲ್ಲಿ ತಿಕ್ಕಿಜಿ ಅಂಚೆ ಅದು ಮತ್ತೆ ಲೇಟ್ ಆಂಡ ಬನ್ನಗ ಗಂಟೆ ಬಂದಿದ್ದೆ 1 ಗಂಟೆ ಎಲ್ಲ ಕಾಣಿಗೆ ಹಾಕುಂಡತ್ತೆ ಪುಂಡಿ ಅದಕ್ಕೋಸ್ಕರ ಮಾಡ್ತೊಂದಿಲ್ಲ ಅಂಡೆ ನಾನು ಒಗ್ಗರಣೆ ಕುಡ್ದು ಪುಂಡಿ ಮಂತ ಚಪ್ಪಲ್ ಗಿಂಡಿ ಹಾಕೊಂಡು ಮಕ್ಕಳು ಲಂಚ ಓಕೆ ಪುಂಡಿ ಮತ್ತೆ ಒಕ್ಕರಿಕೊಂಡಿಗೆ ಪ್ರತಿಯೊಂದು ಹೌಸ್ ವೈಫ್ನಾಗ್ಲಿಗೆ ಈ ಥಾಟ್ ಬತ್ತಪ್ಪು ಡೇಲಿ ನಮ್ಮನ್ನ ತಿಂಡ್ರೆ ಬಂದ್ಬಿಡು ಅವಲ್ಲ ಇಲ್ಲಾಡು ಜೋಕುಲ್ ಮಾತಿತ್ತೇರು ಬಂದು ಟಿಫಿನ್ ಮಾತ ಕೊನೋಡು ಬಂದಿತ್ತಂಡ ಡೇಲಿ ಒಂಜೆ ಲೆಕ್ಕ ತಿಂಡಿ ಬಂದ್ಪೇರೆ ಆಪುಜೆ ಬಟ್ ಕೆಲವರೆಲ್ಲಡು ಡೇಲಿ ನೀರು ದೋಸೆ ಇಟ್ಕೊಂಡು ಅಣ್ಣ ಕೆಲವು ಜೋಕುಲು ಕೆಂಜಿನ ಮಾತ್ರ ಡೈಲಿ ಬಗೆ ಬಗೆತ ಮನ್ಪೊಡಾಪುಂಡು ನಮ್ಮಿಲ್ಲದ ಕತೆಲ ಅಂಚೆನೆ ಡೈಲಿ ನಮ್ಮದ ಕಜಿಪು ನಮ್ಮದ ತಿಂಡಿ ಮಂತೊಂದು ಇಪ್ಪೊಡಾಪುಂಡು ಅಂಚ ಅದು ಎನ್ನ ಮೆಗ್ಲಿಗೆ ಮರುವೈ ಪುಂಡಿ ತಿಂದರೆ ಆಸೆ ಆದಿತ್ತೇನೆ ಬಟ್ ಮರುವೈ ವಾಯತೆ ಅಂಚ ಕೊರ್ಜಿಯಾನು ಅರೆಪದ ಪುಂಡಿ ಹಿಂಗೆ ಇಷ್ಟ ನೆಕ್ಸ್ಟ್ ಡೇ ಪಂಡ್ಲ ಅರೆಪದ ಪುಂಡಿ ಮನ್ಪನೆ ಲಿಕ್ಕೆ ರೆಸಿಪಿನ ತೋಚ್ಪಾವೆಯಾನು ಇದು ಟೈಮ್ ಲ್ಯಾಪ್ಸ್ ಒಂದಿತ್ತೆ ರಪರಪ್ಪ ಒಂದು ಸೊತ್ತು ಓಲಿ ಪುಂಡಿ ಅಂತೂ ಉಜ್ಜಿ ದೇವರದಾಟ ಬೇಗ ಆಂಡಿ ಪುಂಡಿ ಮಂತ ಆಂಡಿ ಗೈಸ್ ಕೈವೇನ ಲಕ್ಕನೆಂಕ್ ಯಾನ್ ಆತು ಪುಂಡಿ ಹಾಕೊಂಡು ಬಂದು ಎಣ್ಣೆ ನಿಜ ತೊಂದುಡು ಆತು 10 ರೂಪಾಯಿ ಸೊ ಇದು ಬೈಬೊಕ್ಕ ಆಫ್ ಮಂದಿದ್ದು ಮೀದು ಜೆಪ್ಪುನಿ ಇಂಥ ವ್ಲಾಗ್ ಶಾರ್ಟ್ ಆಂಡ್ಪಂಡಿ ಎನ್ನುವೆ ಸೊ ಯಾ ಲೈಕ್ ಮನ್ಪ್ಲಿ
ಶೇರ್ ಅವರ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಮರಪೊಡ್ಚಿ ಆಯ್ನಾತ್ ಬೇಗಡು Q&A ವಿಡಿಯೋಲ ಬರ್ಕೊಂಡು ನಿಗ್ಲಲ್ಲ ಕ್ವೆಶನ್ ಇತ್ತಂಡ ಆಯ್ನಾತ್ ಬೇಗ ಕೇಳಲೆ ಅಂಚನೆ ಎಲ್ಲದ ವ್ಲಾಗುಡು ಫಾರ್ ಶೋರ್ ಯಾನ್ ಬೂತೈ ಫ್ರೈಲ ಬೂತೈ ರಸಲ ಮನ್ಪುವೆನೆ ಮೀನು ದಾದೆ ಕಾವ ಫ್ರಿಡ್ಜ್ ಓ ರಾಮ ಆವಡ್ ನಿನಗೆ ಚೂರು ಮೀನು ಜಾಸ್ತಿ ಮೀನು ದಾದ ಇಜ್ಜಿ ಚೂರು ಫ್ರೈ ಕೊಂಜಿ 10 ಮೀನು ಪಾರ್ದೆ ಬೊಕ್ಕ ರಸ ಕೊಂಜಿ ಆಜೇಳು ದಾನ ಪೊಡೈಟ್ ಚಾರ್ಜ್ಲ ಖಾಲಿ ಆಗುತ್ತೆ ಎಲ್ಲ ಕಾರ್ ಹಿಡಿದು ಬೊಕ್ಕದ ಬಯ್ಯ ಮುಟ್ಟದ ಫುಲ್ ರೂಟೀನ್ ನಿಕ್ಲಿಗೆ ಅಂತ ತೋರಿಸ್ಬಾರ್ದು ಅಂತ ಒಂದು ಟಂಡಕ್ಕಿರುವ ಸಿಯ ತಿಕ್ಕಗಣನ ಎಲ್ಲದ ವ್ಲಾಗ್